ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಈಗೆಲ್ಲ ಮುಖ್ಯದ ತುಳುನಾಡು ಪಣ್ಣು ವಿಲೇಜ್ ಸ್ಟಾರ್ ಅರಿವಿ ಜಯಂತಿ ಇದಾರು ಗೊತ್ತುಂಡಿ ಸ್ಪೆಷಲ್ ಅದು ನಾಗರ ಪಂಚಮಿಗೂ ಪೂರಾ ತರಕಾರಿ ಪೂರಾ ವೆಜ್ ಮಿಕ್ಸ್ ವೆಜ್ ಬಾರ್ದು ಯಾನಂಜಿ ಮಿಕ್ಸ್ ವೆಜ್ ದಾದನ ಒಂದು ಮಲ್ತೊಂದಿಲ್ಲ ಪುದರ್ ಗೊತ್ತುಜಿ ಪುದರ್ ಜನ ರಾಮಪ್ಪಿ ಕುಕಿಂಗ್ ಮಲ್ತೊಂದಿಲ್ಲ ಪೊಯ್ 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 ಮಲ್ಪುಗ ತಿಕ್ಕ ಕ್ಯಾರೆಟ್ ಪೂರ ಇವಾಗ ಬನಾಲೆ ಯಾವ ಜಾಂತಿ ಬನಾಲೆ ಯಾವ್ದು ಪರಸ್ಪರ ಸಾಲಕ್ಕೆ ಅಂತ ಮಾಡಿದ್ದೀನಿ ಅದಕ್ಕೆ ಮಗ ಪರ್ಯ ಪೂಜಿತ್ತೆ ಒಂದು 10,000 ಜನ ತಟಾನೆ ಮಗುಪನೆ ಅಂಚತ್ತೆ ನಿಲ್ಕೊಂಡು ಬಂಗ ಪಟಾನೆ ಬತ್ತಲೆ ಗಟ್ಟಿ ನಾನು ಮಗುವೆ ಹೆಂಗಿತ್ತು ಲಿಂಚೇನದು ಅಡಿಗತ್ತಿನ ಉಪ್ಪಿ ಹಬ್ಬ ಮಾಡ್ಯಾರ ಎತ್ತನ ಹೇಳೋಣ ಹಾಕ್ತಲ್ಲ ಹಾಡ್ಗ ನಾನು ಕಾಲೆರಿತು ಉಪ್ಪು ಝೂಮ್ ಆಗ್ಲಿ ಇದರಲ್ಲಿ ಮಶ್ರೂಮ್ ಕಲ್ಲಲ್ಲಿ ಚೆನ್ನ ನಾಗರ ಪಂಚಮಿಗೆ ಸ್ಪೆಷಲ್ ಉಂಟು ಈ ಡಿಶ್ ಮಲ್ತೊಂದುಲ್ಲ ಏತಿನ ಪೇರು ಗೊತ್ತು ಒಂಜಿ ಫುಲ್ ಕಟಾರ ಫುಲ್ ಆಗ್ತದೆ ಚಿಲ್ಲಿ ಪೌಡರ್ ಲೈಟ್ mix vegetable curry ready.